ಚಂಡು. ಬೆಚ್ಚುಂಡು, ಕೋರ್ದ ಚೊಂಡು. ಒಂಜಿ ತರೆಕ್ ಒಂಜಿ ಬೇಲೆ ಕೊರ್ದು. ಅವೇ ಎಂಚಿನ ಆದಿ ಪೂಜಾಲ. ಅಂತೂ ಇಂತೂ ಪುರಿ ಬುಡಿಯರ ಅಕಲ. ಇತ್ತೆ ఒక ಬಂಡಂಡ ನಂಗೆ ಬೊಂಡಾತ ಮಲ್ಪರಪ್ಪು. ಇತ್ತೆ ಐನು ಬೊಕ ನನ್ನ ತೂದು ಮಲ್ಪೋಡು. ಇತ್ತೆ ನೈತುಂಡು. ಪನೊಡು ಉತ್ತರ ಎಂಕ್ ಗೊತ್ತುಂಡು. ಗೊತ್ತಿತ್ತು ನನ್ನ ಯಾನ್ ಇತ್ತೆ ಪನ್ಪುಜಿ. ಅದೇ. ಬೊಕ್ಕ ಪನ್ಪೆ. ಇನಿದಾದ ಸ್ಪೆಷಲ್? ಇನಿ ಒಂಜಿ ಕಜ್ಪು ಕೋರಿದ ಗಸಿ ಮಲ್ಪುಗಾಂದು. ಕೋರಿದ ಗಸಿ? ಕೋರಿದ ಗಸಿ. ಅಂಗಡಿದ ಕೋರಿ? ಅಂಗಡಿದ ಕೋರಿ. ಗಸಿ ಮಲ್ಪುಗ. ಇನಿ ಒಂಜಿ ಕತ್ತಲೆಗ್ ಕಜಿಪು ಮಲ್ಪುಗ. ಈ ಹಳ್ಳಿಡು ಮಲ್ಪುನಂಚಿನ ಕೋರ್ದ ಗಸಿಯ? ಹಳ್ಳಿಡು ಮಲ್ಪುನಂಚಿನ ಒಂಜಿ ಕೋರಿದ ಗಸಿ. ಗಸಿ. ಅಪಂಡ ಪೇಟೆಡ್ ಮಾತ ರೇಸ ಮಲ್ತುದು ಉಂದು ಮಾತ ಮಲ್ಪುವೆರ್. ಅಂಡ ನಮ್ಮ ಒಂತ ಇಂದು ರೇಸಲತ್ತು ಇಂದುಲ. ರೇಸಲತ್ತು ಗಸಿಲತ್ತು ಅಂಚ ಮಲ್ಪುಗ ಒಣಸ್ಸುಗ್. ಅಡ್ಡೆ ಗಂಡತೆ ಒದ್ದೆ ರೇಸ ಅವಡತ. ಅಂದ್. ಒಣಸ್ಸುಗತ ಗಸಿ ಮಲ್ಪುಗ. ಇನಿ ಒಂಜಿ ಕಜಿ ಮಲ್ಪುಗ. ಸರಿ, ಪೋಯ್ ಅಪಂಡ ನಮ್ಮ. ಪೋಯ್ ಪೋಯ್. ಗಸಿ. ತಾರ ಒಂಚೂರು ಬೆಚ್ಚ ಅಂತದ್ದು ಪಾಡ್ಗ. ಸರಿ. ಬೆಚ್ಚ ಅಂತಂದ ಒಂಚೂರು ಪರಿಮಳ. ಪರಿಮಳ ಬರ್ಪ. ಪರಿಮಳ ಆಗ್ತದೆ ಕಜಿಪು. ಒಂಚೂರು ದಿಂಜ ಆಗ್ತದೆ, ದಿಂಜ ಬೆಚ್ಚ ಅಂತದಲ್ಲಿ ಅದು ಬೆಚ್ಚ ಅಂತ ಚೂರು ಆಯ್ತು. ಕೆಂಪಾಪನ ಮುಟ್ಟನೆ. ಕೆಂಪಾವರೆ ಉಂದುಜ್ಜಿ. ಕೆಂಪಾವಡುಂದಿಜ್ಜಿ. ಕೆಂಪಾಂದನ ಕಜಿಪು ಕಪ್ಪು ಕಲ್ಲರ್ ಬರ್ಪುಂಡತ. ಅಂದ್. ಒಂಜಿ ಚೂರು ಎಡ್ಡೆ ಬೆಚ್ಚ ಪಾಡು. ಒಂಜಿ ಪರಿಮಳ ಬಣ್ಣಗ ತಾರಾಯ್ದ ಕಮ್ಮೆದ ಬರ್ಪುಂಡು ಬೆಚ್ಚ ಹುಟ್ಟುನಾಗ. ಅದೇ. ಅಂಚ ಬಣ್ಣ ಪಾಡ್ಗ. ಸರಿ. ತಾರಾಯಿ ಯಾರು ಬೆಚ್ಚಾಯಿನ ಅವು ನೆಡ್ತೆಚ್ಚ ಬೆಚ್ಚ ಆಯ್ತಾ. ಪೇರ್ದ ದಿಂಜ ಪಸರಟ್ರಲ್ಲಿ ಪರಿಮಳ ಬಣ್ಣ ಮಾತ್ರ. ಅದೇ. ಒಂಚೂರು ಪರಿಮಳ ಅನ್ನಾಗ ಇದು ತೆಕ್ಕದು ಪಾಡುಡು. ಪಾಡೋಡು. ಪಾಡುದ. ಸರಿ. ಇದೆ ಮುಂಚೆ ಏತ್ ಮತ್ತದ ಎತ್ತೊಂದಲ್ಲ, ಏತ್ ಬೋಡ ಇತ್ತೆ? ಮುಂಚಿ ಇದು ಬೋಡು. ಒಂಜಿ ಪುಂಡಿ ಉದ್ದದ ಮುಂಚಿ. ಬೊಕ್ಕೊಂಜಿ ಪತಿ ಇರುವಂಡು ಕುದ್ಯದ. ಕುದ್ಯದ. ಕುದ್ಯದ ಮುಂಚಿ. ಕೋರಿ ಏತುಂಡಿತ್ತೆ? ಕೋರಿ ಒಂಜರೆ. ಒಂಜರೆ ಕೆಜಿಗ್? 1.5 ಕೆಜಿ ಈತ ಮುಂಚಿ ಪಾಡೋಡು. ಸರಿ. ಬೊಕ್ಕ ಕೊತ್ತಂಬರಿ, ಕೊತ್ತಂಬರಿ ಒಂಜಿ ಪುಂಡಿ ಉಂಡು. ಒಂಜಿ. ಒಂಜಿ ಪುಂಡಿ ಒಂಚೂರು ಜಾಸ್ತಿ ಉಂಟು. ಒಂಜಿ ಉಂದು ಎಡ್ಡೆ ಮುಂಚಿ. ಎಡ್ಡೆ ಮುಂಚಿ. ಕೊತ್ತಂಬರಿ ಒಂಜಿ ನಾಲ್ ಮೆತ್ತೆ. ಮೆತ್ತೆ. ದಿಂಜ ಇಜ್ಜಿ. ಒಂಚೂರು. ಒಂಜಿ ಚೂರು. ಚಿಮಿಟಿ ಲೆಕ್ಕ. ಚಿಮಿಟಿದ ಲೆಕ್ಕ ಮೆತ್ತೆ. ದಿಂಜ ಪಂಡ ñೋಲಿ ಹಾಕುಂಡತ. ಅಂದ್. ಒಂದು ಊರ್ದ ಎಡ್ಡೆ ಉಂದು ಮಂಜಲ್. ಮಂಜಲ್, ಊರ್ದ ಮಂಜಲ್. ರಡ್ಡ್ ತುಂಡು ಗುದ್ದುದೆ ಈತ ಅಂದು. ಒಂಚೂರು ಪುಳಿ. ಒಂಚೂರು ಪುಲಿ ಪಾಡೋಡು. ಬೊಕ್ಕ ಬೊಕ್ಕ ನೆನೆ ಬೆಚ್ಚ ಅಂತದ್ದು ಪಾಡ್ನ ಲವಂಗ, ಚಕ್ಕೆ. ಚಕ್ಕೆ. ಬೇವ್ರೆ, ಬೊಲ್ಲುಳ್ಳಿ ಪಾಡ್ರುಂಡು, ನೀರುಳ್ಳಿ. ನೀರುಳ್ಳಿ. ಬೊಲ್ಲುಳ್ಳಿ ಪಾಡ್ರು. ಇಂದು ಪಂಡ ಅರ್ಧ ಫ್ರೈ ಮಲ್ಪೆರೆ, ಬೊಕ್ಕ ಇಂದು ಒಗ್ಗರಣೆ ದಿಯರೆ. ಸರಿ. ಒಂಜಿ ಗಂಟೆ ಬೊಲ್ಲುಳ್ಳಿ ಪಾಡ್ರು. ಬೆಳ್ಳುಳ್ಳಿ. ಒಂಜಿ ಕಂಡೆ ಬೊಲ್ಲುಳ್ಳಿ ಪಾಡ್ರು. ಇಂದು ಪೂರ ಫ್ರೈ ಮಲ್ಪೆರೆ ಇಂದು. ಪೂರ ಫ್ರೈ ಮಲ್ಪರ. ಮಂಜಲ್ ನಮಕ್ ಒಂಚೂರು ಬೆಚ್ಚ ಅಂತದ್ದು ಪಾಡ್ಗ. ಸರಿ. ಅಪ್ಪಂಡ ಇತ್ತೆ ಈ ಮುಂಚಿನ ಮಾತ ಈ ಕಡೆಪುನ. ಮುಂಚಿಲ ಈತ ಸಾಮಾನ್ಲ ಪಾಡ್ದು ಕಡೆಪುನ. ಜೀರ್ದಾರಿಲ ಬೊಕ್ಕ ಪಾಡ್ನ. ಐನು ಬೆಚ್ಚ ಹಾಕ್ನಾಗ ಜೀರ್ದಾರಿ ಪಾಡ್ನ. ಸರಿ. ಇಂದೇ ನೀತಿನ ಕಡೆ. ಇತ್ತೆ ಕಡೆನಾಗ ಜೀರಿಗೆ ಪಾಡುಜಾರ? ಇಜ್ಜಿ, ಕಡೆನ ಪಾಡುಜಿ. ಬೊಕ್ಕಂಡ ಈ ನಾರಾಯಿಂಡದ ನಾರಾಯಿಂಡ ನೆಕ್ಕೆ ಪಾಡ್ನ. ಒಟ್ಟಿಗೆ ಕಡೆಪುನ. ಒಟ್ಟಿಗೆ ಕಡೆಪುನ. ತಾರಾಯಿ ಬೆಚ್ಚ ಹಾಕ್ಸನ ತಾರಾಯಿಂಡದ ಅಂದ್. ನೆಕ್ಕೆ ಪಾಡ್ದು ಒಟ್ಟಿಗೆ ಕಡೆಪುನ. ಸರಿ. ಐನ್ ಬೊಕ್ಕ ಅದ ಸಣ್ಣನಾಗ ಐನ್ ಪಾಡ್ನ. ಅವೇನ್ ಪಾಡ್ನ. ಇದು ಕಡೆಯಾರ ಪಾಡ್ನ. ಸರಿ. ನಿನ್ನ ಇತೇನು ಕಡೆಯಾರ ಪಾಡ್ಕ. ಸರಿ. ಕೊತ್ತಂಬರಿ ಒಂದು ಸಾ ಮೆತ್ತೆ ಎಡ್ಡೆ ಮುಂಚಿ ಮುಂಚಿ. ಮುಂಚೆ ಇಂದೇನು ಕಡೆಯಾರ ಪಾಡ್ಗತ್ತೆ. ನಿನ್ನ ಕಡೆಯಾರ ಪಾಡ್ಕ. ಗುಲಾಬಿ ಶೋಕುಂಡು. ಮದುವೆದಲ್ಲಿ ಪಳ್ಳಿ ಬರ್ತದೆ. ಮದಿಮೆದೆ. ಏ ಮೂರು ಬ್ಯಾಕಿರ ಮಲ್ಲಿಗೆಲ್ಲ. ಎಂದ? ಗುಲಾಬಿ. ಸರಿ. ನಮ್ಮ ಅಡಿಗೆ ಪಿದೆ ಉಪ್ಪುನಿ. ಪಿದೈ ಬರೋದಿಲ್ಲ ಮತ್ತೆ. ಕತ್ತಾಳೆ ಉಂಡು. ಕತ್ತಲೆ. ಲೈಟ್ ಕಡೆಕ. ಸರಿ, ಕಡೆಯಾರ ಪಾಡ್ಗ. ಕಡೆಯಾರ ಪಾಡ್ಕ. ಸಣ್ಣ ಅವಡೆ ಮಸ್ತ್. ಎಡ್ಡೆ ಸಣ್ಣ ಅವಡೆ. ಎಡ್ಡೆ ಸಣ್ಣ ಅವಡೆ. ಅಂದ್. ಅದ ಅದೊಟ್ಟು ನಮ್ಮ ಕಚ್ಪುಡಿ ಚೈತ ಕಚ್ಪುಡಿ ಸಣ್ಣ ಇಲ್ಲ ಕಡೆ ಅವು. ಅದೇ. ಸಣ್ಣ ಅವಡೆ. ಸರಿ. ಅದ ಸಣ್ಣನಾಗ ಐದು ಕೊಟ್ಟು. ಅವಿತನ ಪಾಡ್ಗತ್ತೆ. ತಾರನೆಣ್ಣೆ ಪಾಡೊಂದುಲ್ಲೆ. ಇತ್ತೆ ಒಂಚೂರು ಬೆಚ್ಚ ಆವಡ್. ಐಡ್ ಬೊಕ ಯಾನ್ ನೀರುಳ್ಳಿ ಪಾಡೊಂದುಲ್ಲೆ. ಎಣ್ಣೆ ಬೆಚ್ಚಾಂಡ್. ಅರ್ಧ ಇಂದೇನು ಬೊಕ್ಕ ಕೋರಿ ಒಗ್ಗರಣೆ ದೀಪತ್ತೆ. ಬೇಯ್ಯರ ದೀನಾಗ ಇಂದೇನು ಮಲ್ಪುನೆ. ಒಂಚೂರು ಕಲರ್ ಚೇಂಜ್ ಆಗ್ತದೆ ಮಟ್ಟ ಫ್ರೈ ಮಾಡ್ಬೋದು. ಇತ್ತೆ ಬೇವಿನ ಪಾಡ್ರೆನಾ? ಇತ್ತೆ ಬೇವಿನ ಪಾಡ್ರೆ. ನನ್ನ ಬೇವಿನ ಬೆಳ್ಳುಳ್ಳಿ ಬೊಕ್ಕ ಮಾಸ್ ಬೊಕ್ಕ ಲವಂಗ ಮತ್ತೆ ಲಾಸ್ಟ್ ಪಾಡೋದು. ಲವಂಗ ಕೂಡ ಉಂಡತ. ಅಂದ್. ಕಾಯ ನಡೆ ಬೆಳ್ಳುಳ್ಳಿ ಮತ್ತೆ ಪಾಡ ಬೆಳ್ಳುಳ್ಳಿಲ ಪಾಡ ಅವಳ ಕಲರ್ ಕಲರ್ ಬರ್ತದೆ. ದಿನ ಬೆಳ್ಳುಳ್ಳಿ ಇದನ್ನ ಅವ್ರು ಅಟ್ಟುಂಡತ್ತೆ. ಹಾಂ, ಕೂಡ ಉಂಟು ಇಡೀ ಬೆಳ್ಳುಳ್ಳಿ ಪಾಡ ಕೂಡ ಉಂಟು. ಒಂಜಿ ಗಾದೆ ಬನ್ ಇಂದು ಒಗ್ಗಟ್ಟು ಪನ್ಪರ ಎದುರು ಕತೆ ಇಂಚಿನ ಪನ್ಪರತ್ತ. ಇತ್ತು. ಪಲ್ಲೆ. ಇದಕ್ಕೆ ಎಂತ? ಹಾ, ಇರ್ ಬೊಕ್ಕ ಮೂನು ಇಂಚಿ ಬರೆ ಬೊಕ್ಕ. ಬೊಕ್ಕ ಬೊಕ್ಕ ಅಂತ. ಇತ್ತೆ ಇಂದು ಚಕ್ಕೆ ಲವಂಗ ಪಾಡುವೆ, ಬೊಕ್ಕ ಮಂಜಲ್ ಉಂಡು ಗುದ್ದು ದಿನ ಉದ್ದ ಅವೇನೊಟ್ಟಿಗೆ ಪಾಡುವೆ. ನೇರಳೆ ಚೂರು ಕೆಂಪ ಒಂದು ಬರ್ತದೆ. ಇದ್ಯಾವೆ? ಹಾ, ಯಾವ. ಯಾವ. ಯಾವ ಯಾವ. ಜೀರಿಗೆ ಮಾಡೋದಿಲ್ಲ. ಯಾವ ಜೀರಿಗೆ. ಇನ್ನೇನು ಇದು ಒಂಚೂರು ಅವು ಇತ್ತೆ ಬೆಚ್ಚ ಉಪ್ಪುಣತೆ. ಹಾ, ಒಂಚೂರು ಅರಶಿನ ಕೊಡೋದು ಐದು ಕಡೆ. ಫ್ರೈ ತರ ಮಲ್ಪರೆ ಇಜ್ಜಿ, ಅವು ಬೆಚ್ಚಾಗಿ ಮಾಡ್ತಾರೆ. ನಾನು ಇತ್ತೆ ಬಂದ್ ಮಲ್ಪ ಕಡೆಯರೆ ಪಾಡ್ಕ ಇತ್ತೆ ನಾನು ಇಂದೇನು ಪನೊಪ್ಪ ಕಡೆ ಪಾಡ್ಕ ನೀರು ದಾಲ ಪಾಡ್ರೆ ಇಜ್ಜಿ ನಾನು. ಕಜಿಪು ಕಡಿ. ಎಗ್ ಪಾಡು. ಈ ಬೇತೆ ಈ ಕಷಾಯ. ಕೋರಿ ರುಬ್ಬುದಾಂಡು. ಸರಿ. ಇದು ಕೋರಿ ಕೋರಿ ರುಬ್ಬುದಾಂಡು. ಸೇಮ್ ನಮ್ಮ ಊರದ ಕೋರಿಗ್ಲ ಇಂಚನೆ ಮಲ್ಪೊಲಿಯಾ? ಹಾ, ಊರ್ದ ಕೋರಿ ನಂಚೆ ಮಲ್ಪರ ಆಪುಂಡು. ಮಲ್ಪರ ಆಪುಂಡು. ಆಪುಂಡು ಆಪುಂಡು, ಇಂಚೆನೆ ಮಲ್ಪರ ಆಪುಂಡು ಊರ್ದ ಕೋರಿ. ಬೊಕ ಟೈಸನ್ ಅಂಡ? ಟೈಸಲ್ನ ಮಲ್ಪರ ಆಪುಂಡು. ಆಯ್ಕೆ ಅಂಚನೆ. ಇಂಚಲ ಮಲ್ಪರ ಆಪುಂಡು. ಇಂಜೆ ತೆಲ್ಪ ಅಂತ ಎಡ್ಡೆ ಆಪುಂಡು. ಈಗ ಗಸಿ ಮಲ್ತದು ಮಲ್ಪರ ಆಪುಂಡು ಊರ್ದ ಕೋರಿನ. ಅದೇ. ಹಾ, ಊರ್ದ ಕೋರಿ ಪುಲ್ಪೆನ ಅದ ನೆಡ್ದಿಲ್ಲ, ಪುಲ್ಪೆನ ಜಾಸ್ತಿ ಆತ ಊರ್ದ ಕೋರಿ ನಮ್ಮ. ಹ್ಮ್ ಸರಿ. ಇತ್ತೇನ ನಾವೇನು ಬೇಯರೆ ದಿಕ್ಕನೆ? ನೆನ್ನೆ ಸಿಕೆ ಬೇಯರ್ ದೀಕ. ಹಾ, ಸರಿ. ಕರೆಪು ಅಡ್ಗ. ಹಾ ಸರಿ. ಹಾ, ಕೆಂಪಾಟೆ ನನ್ನ ಎರಡು ಜೀರ್ತರಿ ಪಾಡ್ದ ನಿಜ ಒಂಜಿ ಚಿಮಟೆ ಅದು ಚೂರು ಜೀರ್ತರಿ. ಕಾಲು ಚಮಚ. ಕಾಲು ಚಮಚ ಅದು. ಅದನ್ನ ಅರೆಪು ಕೋರಿ ಪಾಡ್ದ. ಹಾ ಸರಿ. ಕೋರಿ ಪಾಡ್ದ. ಕೈಟ್ಟು ಪಾಡ್ದ ಕೈಟ್ಟು ಅವನಕ ನಾನು ಅರೆಪು ಪಾಡೋಡತ್ತ ನಿಜ ನಿಜ ಪಾಡ್ದ. ಹಾಂ, ನಾನು ಚೂರು ಉಪ್ಪು ಅಡ್ಕೈತೇನೆ. ಹಾ ಸರಿ. ಉಪ್ಪು ಅಡ್ಕ ಗಟ್ಟಿ ಆಗೋದು ಉಪ್ಪು. ಉಪ್ಪು. ಇಟ್ಟನ್ನು ಒಂತೆ ಮಾಡಬೆ ರೇಸೋಗತ್ತೆ ಒಂತೆ ಮಾಡಬೆ. ಹಾ ಸರಿ, ತಗೊಳ್ಳಿ. ಬೆಚ್ಚ ಬಣ್ಣದಿತ್ತೆ ನೀರು ಹಾಕಿ ಇತ್ತೆಲ್ಲ ಅರೆಪು ಪಾಡ ಇದನ್ನ ಒಟ್ಟಿಗೆ ಅರೆಪು ಎಲ್ಲ ಒಟ್ಟಿಗೆ ಅದೇ. ಬೇಯೋಡು ಅಂಚೆ ಪುಲ್ಪೆನೆಲ್ಲ ಹಾಕುದು. ಬೊಕ್ಕ ಮೆತ್ತನೆ ಇದು ಕೋರಿ ಆತ. ಅಂದ್. ಅಂಚೆ ಅರಿಪಿನಾಗ ಒಟ್ಟಿಗೆ ಪಾಂಡನಾಗ ದಾಳ ಹಾಕುಚಿ. ಅದೇ. ಹಾಂ. ಸರಿ, ಅಪ್ಪನ ಇತ್ತೆ ಮುಚ್ಚಳು ಮುಚ್ಚಳು. ಮುಚ್ಚಿಬೆ ಮುಚ್ಚಿ. ಹಾ, ಸರಿ. ಅರೆಪು ಪಾಡ್ದ. ಹಾ ಸರಿ ಹಾ ಸರಿ. ನಾವು ಸಣ್ಣ ಅರೆಪು ಪಾಡ್ದ. ದಿನ ನೀರು ಕೊಡಲ್ಲ ಪಾಡಿ ಅವರು. ನೀರು ಹಾಕುದಲ್ಲ. ನಾನು ಕೊದ್ದೊಡತ್ತೆ. ಹಾಂ, ನಾನು ಕೊದ್ದು ಎಡ್ಡೆ ಕೊದ್ದಿನಾಗ ಬೀಪುಡವು ಇದೊಂಚೂರು ಸಿಕೆ ಆತಿ. ಕೋರ್ ರೊಟ್ಟಿಗಳ ಹಾಪುಂಡೆ ಮನಸ್ಸು. ಹಾಂ, ಒಣಸುಗಳು ಹಾಪುಂಡು, ಕೋರಿ ರೊಟ್ಟಿಗಳ ಪಾಡೋದು. ಪಾಡಲಿ. ಹಾಂ, ಪಾಡ್ದು ತಿಂದ್ರೆ ಹಾಪುಂಡು. ಅದೇ. ಕೋರಿ ರೊಟ್ಟಿಗಳು ಹಾಪುಂಡು. ಈತೆ ಈತೆ ಗಸಿ ಯಾರು ದಾನೆಂಡ ಅವು ಸಿಕೆ ಆದಾಗ ಒಂಚೂರು ತೆಲುಪು ಅರ್ಪುಂಡು. ಅದೇ. ಐಕ್ ಇತ್ತೆ ಈತೆ ಗಸಿ ಆವು ದಿಂಜ ತೆಲುಪು ಅಂತ ದಿಯರಲ್ಲಿ ನಾವು ಅರಿಪು ವಾಡಿಯುಕ. ಅವು ಇತ್ತೆ ಪಂಡ ನಂಗೆ ಬೊಡ್ನಾಥ ಮಲ್ಪರ ಆಪುಂಡು. ಇತ್ತೆ ಐನು ಬೊಕ ನನ್ನ ತೂದು ಮಲ್ಪೊಡು. ಇತ್ತೆ ಈತುಂಡು. ಉಪ್ಪು ತೂಲೆ, ಚಪ್ಪೆ. ಉಪ್ಪು ಚಪ್ಪೆ. ಉಪ್ಪು ಎತ್ತು ಬೋಡು ಅಥವಾ ಉಂಟಾಣ. ಅಂಡ್ ನನ್ನ ಸುಗುತ್ತೊಡ್ದಿಚ್ಚಿ ಯಾವ ಅಲ್ಲ ಕುದ್ದಿದ್ದು. ಗೊತ್ತಿಲ್ಲತ್ತೆ. ಕುದ್ದಿದ್ದು ಬೇಯರ್ಲ ಬೇಯ್ತೊಂದು ಬತ್ತದು. ಅದೇ ತೋಲಿ ನನ್ನ ಅಂಚನೆ ದಿಕ್ಕ. ಅಂಚೆನೆ ಇಪ್ಪಾಡು ಅಂತ ಹೊರ್ತುಂಟ ಅವಾಡಿಗೆ ಒಂಚೂರು ನನ್ನ ಗಸಿ ಹಾಕೊಂಡು. ಅದೇ ಎದುರು ಕತೆ ಪಂದೆ ಇನಿ ಒಂಜಿ. ಇಂಚು ಈ ಪಕ್ಕಿಗೆ ಸಾವಿರ ಕಣ್ಣು. ಚೈಂಚು ಈ ಪಕ್ಕಿಗೆ ಸಾವಿರ ಸಾವಿರ ಕಣ್ಣು ಇಂಚಿನ ಅಂದ್ ಪನೋಡು. ನೆತ್ತ ಉತ್ತರ ನಿಕ್ಲು ಪನೋಡು. ಉತ್ತರ ಪನೋಡು ಆಯ್ತಾ, ಇಂಚಿನ ಅಂದ್ ಮಂಡಿದ್ದು. ಅದೇ ಒಂಜಿ ನೆನಪುದಿಲ್ಲ. ಚೈಂಚು ಈ ಪಕ್ಕಿಗ್ ಸಾವಿರ ಕಣ್ಣು, ನೆತ್ತ ಉತ್ತರ ಇಂಕ ಕಮೆಂಟ್ ತೆರಿಪಾಲೆ ದಾದಾ ಅಂದ್. ಗೊತ್ತ ಗೊತ್ತಾಡ ಪನೋಡು. ಉತ್ತರ ಎಂಕ್ ಗೊತ್ತುಂಡು, ಗೊತ್ತಿತ್ತು ನನ್ನ ಯಾನ್ ಇತ್ತೆ ಪನ್ಪುಜಿ ಪನ್ಪೆ. ಸರಿ. ಎಂಚಿನ ಅಂದ್ ಅದು ಅವ ಗೊತ್ತ. ಉತ್ತರ ತಪ್ಪಾಂಡ್ ನನ್ನ ಪನೋಡು ಅಪ್ಪುಂಡತ. ಅಂದ್. ಅಂಚ ಐಕ್ ಉತ್ತರ ಪನೋಡು ಅಂಚ. ಅಪಗಂಡ ನಮ್ಮ ಒಂಜಿ ರಡ್ ರಡ್ ವನಸ್ ಮಲ್ಪಗನ. ನನ ಅಕಲ್ನ ತರೆಕ್ಲ ಒಂಜಿ ಬೇಲೆ ಕೊರಿಯರ್. ಅವ್ವೆ, ಓಡು ಒಣಸು ನಮನನ ಒಣಸು ಮಲ್ಪುಗ. ಸರಿ, ಅಕ್ಲನ ಒಂಜಿ ತರೆಕ್ ಒಂಜಿ ಬೇಲೆ ಕೊರ್ದು. ಅವ್ವೆ ಎಂಚಿನ ಆದಿ ಪೂಜಲ. ಅಂತೂ ಇಂತೂ ಪುರಿ ಬುಡಿಯರ್ ಅಕಲ ತರೆಕ್. ಎಂತು ಪನೋಡು ಆತಕ್ಲೆ. ಅಂದ್. ಉಂಪಾಡು ಉಂಕ. ಸರಿ ಸರಿ, ಬಡಾಪುಂಡು ಜೋರು. ಜೋರು ಬಡ ಉಂಕ. ಸರಿ. ಕರಿಪಾಡ್ಕ ಉಂಕ. ಸರಿ. ಕುಲ್ಲದ ವನಸ್ ಮಲ್ಪಲೆ ಅಂಡ ಪಿದ ಈ ಜನ ಉಲ್ಲೇರಿ, ಸೌಂಡ್ ಉಂಡು. ಸರಿ. ಒಣಸು ಮಲ್ಪುಗ. ಗಶಿ ತುಕ ಪೀಸ್ ತೋಷ್ಪಲೆ. ಚೆಂಡು. ಬೆಚ್ಚುಂಡು, ಕೋರ್ದ ಚೊಂಡು. ಚೆಂಡು. ಎಂಚಾತನ? ಎಡ್ಡೆ. ಎಡತನ. ಬೆಚ್ಚ ಬೆಚ್ಚ. ಮೂಲೆ ಮುಗಿಪಾವ ಎಡತನ. ಅವಿ ಈ ವಿಡಿಯೋ ಮೂಲೆ ಮುಗಿಪಾವ. ನಿಕ್ಲು ಲೋರ ಟ್ರೈ ಮಲ್ಪಲೆ, ಎಂಕ್ಲು ರಡ್ ರಡ್ ವನಸ್ ಮಲ್ಪ ರಡ್ಡ್ ಜೋರು ಬಡ ಒಂದುಂಡು. ಸರಿ, ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅದೇ. ಸರಿ ಸರಿ, ನಾನು ಸ್ವಲ್ಪ